ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತುರೆ ನೀಂಕ್ಲ ಚೂರು ಬೇಗ ಬರ್ತದ ಏಳ ಬಂಗುಳ ತುರೆ ವಾಕಿಂಗ್. ಸೊ ಮಾಮೂಲಿ ರೂಟೆ ಪಂಡ ಇನ್ನು ಚೂರು ಆಜರಕ್ಕೆ ಬರ್ತದೆ ಅಂಕಲ. ಅದು ಹಂಗು ತುರೆ ತೆಂಕಲ ಮಾಮೂಲಿ ರೂಟ್ ಪೋಂದೇ ಇಲ್ಲ ಯಾನ್ಲ ಬಂಗುಳ. ಅದು ಹಂಗು ಅಂದತ್ತ ತೆಂಕ್ಲೆ ಕ್ಲಿಯರ್ ಅದು ತೋಜುಂಡು ಉಂಡು, ಬ್ರೈಟ್ ಉಂಡಿದೆ, ಬ್ರೈಟ್ನೆಸ್ ಉಂಡು ಜಾಸ್ತಿ. ಸೊ ಅಂಚದಿ ತೆಂಕ್ಲ ವಾಕಿಂಗ್ ಮಾಡೈತೆ ಪೋಂದೇ ಇಲ್ಲ ಎದುರುಡೆ. ಸೊ ಎಲ್ಲ ಬಂಗ್ಲ ಪಣ ಕತ್ತಲನೆಂಗ್ಲ ಇವರು ತೋಜಿಯೋಲ್ಲ ಇತ್ತೆಂಕ್ಲದಲೆ ಮುಳೆಂಚಾದು ಎಟ್ಟ ಬತ್ತ ಪಣ ಇನಿ ಎಂಕ್ಲ ಇನಿ ಇಂಚು ಇವಂಗ ಬಾ ಎದುರು ಬಾ ತೆಂಗಳದ ಮುಳೆಂಚದ ಎದುರಿಗೆ ಹೋಪ ಒಂಚೂರು ಮೈನ್ ರೋಡ್ಗು ಮುಳಂಚ ಪೋದು ಮುಕ್ಕಂಕ್ಲ ಅಂಚೆಗಿಡ ಬರ್ಪಣೆ ಅಂದತ್ತ ಬಂಗ ಅಂದತ್ತ ಇನಿ ಅಳಗ ಕರೆಕ್ಟ್ ಉಳ್ಳಾಳು ಪಂಡ ಏಪಳ ಅಳಗ ಒಂಜಿ ಕತ್ತಲ ಟೈಮ್ ಇಡು ದಾಲ ತೋಜಿ ಕತ್ತಲ ಕತ್ತಲ ಅಂತಂದು. ಸೊ ಇತ್ತೆಂಕ್ಲ ಬೇಕ ಬತ್ತಂದವರ ಅದು ಬಂಗ ಎಂಕ್ಲ ಬಾ ಬೇಕ ಬತ್ತನದವರ ಎಂಕ್ಲೆ ಪೂರ ತೋಜುನ ತಮ್ಮಳು ಅದ ಇದೆ. ಓ ಓ ದಬ್ಬ ಓ ಇತ್ತದಲ್ಲ ಎಂಕ್ಲೈತೆ ಮೈನ್ ರೋಡ್ಗು ಎತ್ತೊಂದಿಲ್ಲ ಪಂಡ ಮೈನ್ ರೋಡ್ಗೆ ಅತ್ತು ಸಾಧಾರಣ ಒಂಜಿ ರೋಡು. ಸೊ ಮುಲ್ಪದಕ್ಕೆ ಎಂಕಲ್ನ ಇಂದುತ್ತೆ ಶುರು ಆಪುಂಡು. ಎಂಕಲತ್ತು ಯಾನ್ಲ ಬಂಗ್ಲ ಮುಣಿತೆ ಎಟ್ಟಿಂಚದ ಬರೋನಲ್ಲ ಮುಳು. ಓಕೆನಾ ಅದ ಒಂದು ಆತ ಬರ್ತಾನೆ ಅದಲ್ಲ ಎಂಕ್ಲೆ ಒಂಜಿ ಜೋಳದ ಅಜ್ಜರು ತುರೇಗುಂಡು ಇತ್ತದಲ್ಲ ಎಂಕಲೈತೆ ಈಡೆ ಮುಂಟೆ ಎತ್ತದ ಎಂಕಲ ಅಜ್ಜರದಲ್ಲ ಮುಳು ಜೋಳ ಬೈಪಾಂದುಂಡು ಪಂಡ ಜೋಳನು ಸೂಟ್ ಪಾಡ್ನಾರು ಅದು ಒಂದು ಆಯ್ ಹಾಂ ತುಲೆ ಅಜ್ಜರಿಗೆ ಎಂಕ್ಲ ಗುರ್ತೇಗುಂಡು ದಾಯಂಡ ಅಜ್ಜರ್ ನಂಜಿ ವೀಡಿಯೋ ಬಂತದ ಎಂಕಲ ಕೋಡೆ ವೀಡಿಯೋ ಬಂತದ್ದು ಬುಕ್ಕೊಂದು ಚಾನಲ್ ಬಾತ ಡೇ ಲೈಫ್ ಟೇಕರ್ ರೋಡ್. ಸೊ ಅಜ್ಜರಿಗೆ ಬತ್ತೊಟ್ಟಿಗೆ ಒಂಜಿ ಗುರ್ತೇಗುಂಡು ಇಲ್ಲತ್ತೆ ಏತು ಸೋಕುಡಾಕ್ಲು ಈ ಜೋಳನ ಪೂರ ಚೋಳಿ ದೆತ್ತದು ಈ ರೀತಿ ಬೈಪ ಉಂಡುದಿಲ್ಲ ಅಜ್ಜರು. ಪಂಡ ಅಜ್ಜಡ ಅಜ್ಜರ್ನ ಚೂರು ಪ್ರಮೋಷನ್ ಅಂತದೆ ಪಂಡ ಏರಂಡ ಈ ಒಂಜಿ ಏರಿಡುತ್ತಿನ ಬತ್ತದ ದೆಪ್ಪಳೆ ಎಂದು ಮಾಡ್ತದೆ. ಸೊ ಅಜ್ಜರಿಗೆ ಭಯಂಕರ ಖುಷಿ ಆದದು. ಅದು ಒಂದು ತುಳತೆ ಎಂಕಲತೆ ಮೂರು ಜನದ ಅಜ್ಜರ್ನೊಟ್ಟಿಗೆ ಇಲ್ಲ ಪಂಡ ಹತ್ರ ಪಾಪಗ್ಲಿ ಪೂರ ಏತ್ ಬಂಗಾರ ಪೆರಂದಣ್ಣ ಗೊತ್ತಾಗ ಈ ಒಂಜಿ ರೀತಿ ಇಡ್ಲ ಕಷ್ಟ ಬರ್ಪಿರೋದ್ರೆ ಪ್ರಾಯದ ಪಂಡ ಅಗ್ಲ ಒಂಜಿ ಕೆಲಸ ಅವು. ಸೊ ಈ ರೀತಿ ಒಂದು ಈತ ಈ ರೀತಿ ಅಗ್ಲ ಒಂಜಿ ಬಿಸ್ನೆಸ್ ಮನ್ಪುಣೆ ಅಲ್ಲೇ ಏರಣ್ಣ ಕಸ್ಟಮರ್ ಬರ್ಪೇರ ಐಕ್ಯದಕ್ಕೋಸ್ಕರ ಅನ್ನೋದು ಎಷ್ಟು. अभी वो उसको एडिट करके डालता हूँ, ठीक है ना. वो पूरा आके थोड़ा ये हो जाएगा, ठीक है ना. ಹಾಂ ఒక ಅಜ್ಜಡ ಪಾತ್ರಿ ಅಜ್ಜಗೆ ಭಯಂಕರ ಖುಷಿ ಅಂడి ಏನೆಲ್ಲ ಬಂಗುಲ್ನ ತೋದು ಅದ ಬಂಗು ಗುರ್ತು ಗುರ್ತಾದ ನಗ್ಲಿ ಅದ. ಸೊ ಎಂಕ್ಲೆಲ್ಲ ಒಂಜೊಂಜಿ ಜನಕ್ಲು ಪೂರ ಗುರ್ತು ಆಪೇರು ಬೊಕ್ಕ ಎಂಕ್ಲೆದೆಲ್ಲ ಇಂತೆ ಪೋಡಿಗಿದಾರ ಅಜ್ಜಿ ಅದು ಹಂಗೆ ಪೋಡಿಗಿದ ಏದ ನಮ್ಮ ಎಂಚ ಉಪ್ಪು ಅಂಚನೆ ಉಪ್ಪು ಅಲ್ಲ ಏರ್ ಎಂಚ ಮಲ್ತಿಲ್ಲ ನಮ್ಗೆ ದಾಲ ತೊಂದರೆ ದಾಲ ಅಜ್ಜಿ ಏರೆಂಚ ಪಂಡಿಲ್ಲ ಅದು ನಮ್ಮನಿಂತ ಕೆಲವು ಸರ್ತಿ ಒಂದು ಉಪ್ಪು ಇರುತ್ತೆ ಮುಗ್ಳದಾಯ್ತೆ ಮುಳುದೋಗ ಪೋಪಣೆ ಉಂಡದು. ಬಟ್ ನಮಕದಲ್ಲ ಪೋಡಿಗೆ ನಮ್ಮನ್ನ ಪಯಣ ಮುಂದುವರಿಸೋದೇ ಪೋಂದುಲ್ಲ ನಮ್ಮ ಈ ರೀತಿ ಒಳಗೆ ಎಲ್ಲ ಬಂಗುಳ ವೈಕ್ಲ ಅಂದು ಬಿಡೋದ ಬಂಗು ಧೈರ್ಯ ಬಿಡೋದ ನಮಗೂ ಭಯಂಕರ ಧೈರ್ಯ ಅದ ಬಂಗು ಅಂದತ್ತ ರಡ್ಡು ಜನಕ್ಲು ಕಂಡ ಹೊಟ್ಟೆ ಧೈರ್ಯ ಎಂಕ್ಲದಾಳ ಪೋಡಿ ಪೂಜೆ ಎಂಕ್ಲ ದಾಯ್ತಾಣಲ ಅದ ಬಂಗು ಅಂದತ್ತ ಆಲ್ಲದಾಲ ಪೋಡಿ ಪೂಜೆ ದಾಯ ಬಣ್ಣ ಅಲ್ಲ ನಿದ್ರೆ ಬತ್ತಿಲ್ಲ ನಿದ್ರೆ ಬತ್ತಂಡ ಗಟ್ಟಿ ಉಳ್ಳಾಳಿದೆ ನಿದ್ರೆನೇ ಮನ್ಪಂದೆ ತೆಲ್ತೋಂದು ಉಳ್ಳಾಳಿದ್ದಾಳೆ ಅದ ಅವುವೇ ಧೈರ್ಯ ಬೇಡ ಅಂಚೆ ಬೋಡವ ಅವ ಇತ್ತದಲ್ಲ ಎಂಕ್ಲತ ಈ ಒಂಜಿ ತೀರ್ಥ ತಿರುತು ಪೋಡು ಎಂಕ್ಲ ಒಂಜಿ ಪಂಡ ಆ ಒಂಜಿ ಲೊಕೇಶನ್ಗೆ. ಸೊ ಇತ್ತೆ ಬೇಕ್ ಬತ್ತಂದ ಎಂಕ್ಲೆಗ್ ಕತ್ತಲ ಕತ್ತಲ ಉಂಡ ಕರೆಕ್ಟ್ ಅದು ಕ್ಲಿಯರ್ ಕಟ್ ಅದು ಓಲ ತೋಜಿ ಅದು ಹಂಗ ತೋಜನ ತೋಜಿಯ ಕ್ಲಿಯರ್ ಕಟ್ ಅದು ತೋಜಿ ಎಂಕ್ಲೆದ ಇಂಚುಲಗೆ ಎಂಕ್ಲೆಗ್ ಕ್ಲಿಯರ್ ಕಟ್ ಅದು ಓಲ ತೋಜಿ ಐಕ್ಕೋಸ್ಕರ ಎಂಕ್ಲ ಇತ್ತದ ಇಂಚ ಬರ್ತದೆ ಇತ್ತೆ ಎಂಕ್ಲ ಪೋವುದಿಲ್ಲ ನೋಡಿ ಇಂಚದೆ ಎಂಕ್ಲ ಮಾಮೂಲಿ ರೂಟ್ ಉಂಟು. ಸೊ ಯಾನ್ಲ ಬಂಗ್ಲ ಅದ ಇದೋ ಗುಂಬಳೆ ಬ್ಲಾಗ್ ಬಂತದ್ದು ಪೋವುದಿಲ್ಲ ಬಯ್ಯದ ಪೊರ್ತುಡು ಪಂಡ ಏತ್ ಏತ್ ಗಂಟೆ ನಿಂಗೆ ಆಜಾರು ಗಂಟೆನಾ ಇಲ್ಲ ಜನಕ್ಕಳು ಆಲೋಚನೆ ಅನ್ಪೇರು ದಯಮಂಡ ಮಕ್ಕಳೇ ಒಂದುವೇ ಬೇಲೆಣ ಅಂದು. ಸೊ ನಿಜವಾಗ್ಲ ದಯಂಡ ಹಾಯ್ ಇಲ್ಲ ಏತ್ ಜನಕ್ಕಳು ಆಯ್ ಮನ್ಪಿರೋದ್ರಾಗೆ ಇಂದು ದಾಯ ಬಂಡ ಎಂಕ್ಲ ಬಂಗುಲ ಒಂಜಿ ಒಂಡೆ ಸಂಬಂಧ ಪಂಡ ಎಂಕ್ಲೆಗ್ ಈತ್ ಟೈಮ್ ಬಂಗುನೊಟ್ಟಿಗೆ ಗೊಬ್ಬಿರಪುಡು ದಾಪಂಡ ಎಂಕ್ಲ ಪುರ ಇಲ್ಲಿ ಪುಣಗ ಎಂಕ್ಲೆ ಪುರ ಎಂಕ್ಲ ಪೊಪ್ಪ ಅಮ್ಮವಾಡು ಟೈಮೇ ಕೊರೊಂದಿಜ್ಜಾಂಡ್ ಪಂಡ ಎಂಕ್ಲು ಕಂಡ ಬಟ್ಟೆ ಮಂಡೆ ವೆಚ್ಚೊಡುತ್ತೇರು ಪಂಡ ಅಗ್ಲೆಗ್ ಬೇತನೇ ಟೆನ್ಷನ್ ಪುಣ ಪೊಪ್ಪಗಂತೂ ಕಂಡ ಬಟ್ಟೆ ಮಂಡೆ ಹೆಚ್ಚಾದು ಫೈನಲ್ ಅದು ಮಾನಸಿಕವಾದುತ್ತೇರು ಪಂಡ ಮಾನಸಿಕ ಪಂಡ ಒಂಜಿ ಈ ಒಂಜಿ ಬೇತೆ ಬೇತೆ ಯೋಚನೆ ಮಲ್ತು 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 ಅವೇ ತರಟ್ಟು ಪೋಣಗಳ ಬತ್ತನಗಳ ಪ್ರತಿ ಒಂಜಿಲ ಆ ವಿಷಯವನ್ನೇ ಮಲ್ತೊಂದುಲ್ಲೆರ್. ಸೊ ಯಾನಿತ್ತೆ ಚೂರು ವ್ಯತ್ಯಸ್ತವಾದ ದಾಯೆ ಪಂಡ ಲೈಫ್ಡು ಏಪಳ ಒಂಜಿನ ಯೋಚನೆ ಮಂತ್ ಕುಲ್ಲ ನಮ್ಕ್ ದಾಲ ತಿಕ್ಕಂದ ಕೆರಿಗೆ ಲಾಸ್ಟಿಗೆ ತಿಕ್ಕುನದಾಯ್ತು ಪಂಡ ನಮ್ಮ ಮಲ್ತ್ ನಾವು ಅಗ್ಲೆ ಮುಗ್ಲೆ ಮಲ್ತ್ ನಾವು ಏರೆ ಏರೆ ದೆತ್ತೊಂದು ಯೂಸ್ ಮನ್ಪುವೆರ್. ಸೊ ಐಕ್ ನಮ್ಮ ಟೈಮ್ನು ಏರೆಗ್ಲ ದೆತ್ತೊನಿರ ಸಾಧ್ಯ ಇಜ್ಜಿ ಪಂಡ ಇತ್ತೆ ಉಪ್ಪುನ ಟೈಮ್ಡು ಜೋಕುನೊಟ್ಟಿಗೆ ಗೊತ್ತದ ಚೂರು ಟೈಮ್ ಸ್ಪೆಂಡ್ ಬಂತನಾಗ ಅಗ್ಲೆಲ್ಲ ಒಂಜಿ ಖುಷಿ ಆಪುಂಡು ಇಜ್ಜಿದಂಡ ಆಪುಂಡು ಪಂಡ ಅಂತ ಜೋಕ್ಲೆಗ್ ಟೈಮ್ ಕೊರಿಯಲ್ಲ ಆಪುಜಿ ಜೋಕ್ಲ ನಿಷ್ಠ ಆಪೆರ್ ಬೊಕ್ಕ ನಮ್ಮನ ಆರೋಗ್ಯ ಎಲ್ಲ ವೇಸ್ಟ್ ಅದ ಅಂದಾತ ಪುರ ಎಂಕ್ಲ ಬಡವನೆ ಎತ್ಯ ಸಿರಾಡಿ ಬಡವನೆ ಮಿತ್ತದಲೇ ಫೈನಲ್ ಅದು ಎಂಕಲ್ನ ಏಪಳದ ಒಂಜಿ ಅದಲ್ಲ ಒಂಜಿ ಬಿಲ್ಡಿಂಗ್ ದ ಬೇಲೆ ಆವೊಂದುಂಡು ಮುಲ್ಪ ಈತ್ ಗಂಟೆ ಏತಾಂಡ್ ಆತರ ಗಂಟೆ ಅನ್ಲ ಅಗ್ಲು ಪೋತಿಜೆರ್ ವರ್ಕ್ ಮಲ್ತೊಂದುಲ್ಲೆರ್ ಅದ ಏತ್ ಜನ ಇತ್ತೆ ವರ್ಕ್ ಮಲ್ತೊಂದುಲ್ಲೆರ್ ವರ್ಕ್ ಮಲ್ತೊಂದುಲ್ಲೆರ್ ಅವಳು ಟುಕ್ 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 ಪಾಪ ಏತ್ ಪೂರ ಕಷ್ಟ ಬರ್ಪೆರ್ ಅಗ್ಲು ಅಗ್ಲೆಗ್ ಕಂತ್ರಟ ಆದಪ್ಪು ಇತ್ತು ದೆಟ್ಟು ಮಲ್ಪೊಡೊಂದು ಅವಳು ಒಂಜಿ ಒಂತ ಬೇಲೆ ಮಂತೊಂದುಲ್ಲೆರ್ ಅಡೌಂಟ ಪೋಯಿ ಇತ್ತೆ ಪಗ್ಗೆಲತ್ತ. ಸೊ ಎಂಕ್ಲೆನ ದಾಲ ಇದು ಮಲ್ಪಾಯೆರ್ ತುಲೆತ ಎಂಕಲತ ಈ ರೀತಿ ಇಂಚ ಬತ್ತ ಮುಳೆ ಪೂರ ಬೇಲೆ ಮಂತೊಂದುಲ್ಲೆರ್ ಆಜಾರು ಗಂಟೆಗಳ ಕೆಲವು ಟೈಮ್ ಪೂರ ನಮಗೆ ಕೆಲವು ತಿಕ್ಕಡು ಪೂರ ದಾನೆ ಆಪುಂಡ ಆಜ್ 5 ಗಂಟೆಗನೆ ಎಸ್ಕೇಪ್ ಬಟ್ ಮೂಳು ಅಂಚತ್ತು ತುಲೆ ಕಂಡಬಟ್ಟೆ ಕೆಲಸ ಪೂರ ಮಂತೊಂದುಲ್ಲೆರ್ ಈ ಒಂಜಿ ಏರಿಯಾಡ್ ಅಲ್ಲೇ ಕಂಬಿದ ಕೆಲಸ ಆಡು ಪಂಡ ಸೆಂಟ್ರಿಂಗ್ದ ಕೆಲಸ ಆಡು ಆಡು ಮಂತೊಂದುಲ್ಲೆ ಜಲ್ಲಿ ಉಂಡು ಮೂಳು ಈ ರೀತಿ ಕರ್ಬೂರ ದೆತ್ತೊಂದುಲ್ಲೆರ್ ಮುಲ್ಪ ತುಲೆ ಕರ್ಬನ್ ಪೂರ ಮಿತ್ತಿಗ್ ಕೊರೊಂದುಲ್ಲೆರ್ ಬಯ್ಯದ ಟೈಮ್ಡ್ ಇಂಚಾದ್ ರಡ್ಡ್ ಮೂಜಿ ಜನ ಅದ ಮಂಗು ತುಲಗೆ आ सकता है. ತುಲೆ ಕರ್ಬನ್ ಪೂರ ಮಿತ್ತ್ ದೆತ್ತೊಂದು ಉಂದು ಮಂತೊಂದುಲ್ಲೆರ್. ಆವಾ ಹಾಂ ದಾಯ್ತು ಅಂದಾಗಲಿ ಇಲ್ಲ ಕರ್ಬ ನಮ್ಮ ಬನ್ನಿ ಜಾಗ್ರತೆ ಅನ್ಬಿಡೋದು ಒಂದು ನಮ್ಮನ ಮಂಡೆ ಟೈಂಕ್ ಅನ್ಬೋದು. आ सकता है उधर भाई साहब, आ सकता है? हाँ ओके ओके. ತುಲೆ ಐತೆ ಮುಳು ತುಲೆ ಕೆಲಸ ಮಂತೋಂದಿಲ್ಲ ರೀ. ತುಲೆ ಕಂಬಿದ ಕೆಲಸ ಇಲ್ಲ ಮಂತೊಂದಿಲ್ಲ. ತುಲೆ ಏತು ಜನ ಒಳ್ಳೆ ಇರೋದಿಲ್ಲ ಅದು ಒಂದು. 24 आवर्स काम, रेस्ट नहीं है। नहीं अभी शाम हो गया ना, काम फुल काम कर रहा है ना, पूछ रहा है। ಅದು ಒಂದು ತುಲೆ ಎಂಕ್ಲ ಪೂರ ದುಂಬು ಪೂರ ಎಂಕ್ಲ 6 ಗಂಟೆ ಅಂತಾರೆ ಮೊದಲು ಒಂಜಿ ಕರೆಕ್ಟ್ ಕಂಬಿದ ಬೆಲೆ ಅಂತಂದ್ರೆ ಅದು ಬಂಗು ಅಂದತ್ತ ಬಂಗೂರ ಊರ ತೀರೈಕಂದು. ಸೊ ಎಂಕ್ಲ ಪೂರ ದುಂಬು ಪೂರ ಸೆಂಟ್ರಿಂಗ್ ಎಲ್ಲ ಪೂರ ಪೋನಂಗ ಈ ರೀತಿ ಪೂರ ಇಜ್ಜಂಡಿ ಪಂಡ ಪೂರ ಉಲಿಟೆ ಕಟ್ಟಂದು ಟಕ್ ಟೆಕ್ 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 ಎಂದು ಇತ್ತದೆಲ್ಲ ಮಿಷನರಿ ಆತಂದು ಒಟ್ಟೆ ಅಡಿಕ್ ಕಟ್ಟುವಂತ ಇರ್ತಾರೆ ಅದು ತುಲೆ. ಆಲ್ರೆಡಿ ಇಂದು ಆತನಾಗಲಿ ಅದು ಮಂಗು ನಮ್ಮ ಪೋಯ್ ಅದು ಪಾತ್ರ ಜಾಟಿ ಬಿಸ್ಟಿಲ್ಲದಾಗಲಿ. ಅಲ್ಲ ಫೈನಲ್ ಅದು ಎಂಕಲ ಈ ಒಂಜಿ ಎತ್ತೊಳಗೆ ಬತ್ತ ಎಂಕಲ ಪಂಡ ಈ ಒಂಜಿ ಬಿಲ್ಡಿಂಗ್ ಪಿದೈದೇ ಇತ್ತು ಅಂತ ಮತ್ತೆ ಎಂಕಲ ಜಸ್ಟ್ ಪಿದೈ ಬತ್ತ ಬ್ಲಾಗಿಂಗ್. ಹಾಂ, full day full full night काम काम करते हैं? नहीं नहीं। फिर कितने बजे तक? 9 बजे तक। हाँ, मैं भी ऐसे काम किया, इसलिए आया मैं। अभी गांव में मैं एक एक वन एक 6 मंथ तक काम किया। गाँव किधर है? मेरा गांव केरला। केरला में। इसलिए मेरे को देख के मैं आया, मतलब मेरा कभी याद आया इसलिए। ठीक है, ಓಕೆ. ಅಗ್ಲೆಲ್ಲ ಬಂಡೇನು ಪಂಡ ಎಂಕಲ್ಲ ಒಂಜಿ ಕೆಲಸ ಉಡುತ್ತ ಅದಕ್ಕೋಸ್ಕರ ಎಂಕಲ ಐನೊಳೆ ಬತ್ತದು ಏನಾದ್ರು ಉಂಟು ಚಪ್ರ ತೂದನ ನಮ್ಗೆ ಗೊತ್ತಲ್ಲ ನಮ್ಮನ್ನ ಎಕ್ಸ್ಪೀರಿಯನ್ಸ್. ತುಲೆ ಫೈನಲ್ ಆದ ಎಂಕ್ಲ ಐಡಿಯಾಗತ್ಯ ಎಂಕ್ಲೇಗಿತ್ತೆ ಎಂಕ್ಲ ಬ್ಲಾಗ್ ಪೂರ ಸ್ಟಾರ್ಟ್ ಬಂತು ಸುಮಾರು ದಿನ ಉಂಡು ಕಂಟಿನ್ಯೂಸ್ ಪಡೋ ಒಂದಿಲ್ಲ ಪಂಡ ಎಂಕ್ಲೆಗ್ ವ್ಯೂಸ್ ತಲೆಜ್ಜಿ ಎಂಕ್ಲ ವೀಡಿಯೋಗು ಒಂಜಿ ರಡ್ಡು ಒಂಜಿ ರಡ್ಡು ಅಲ್ಪ ಮುಪ್ಪ ನಲ್ಪ ಇಂಚ ಬರಂದುಪ್ಪುಂಡು. ಸೊ ತೊಂದರೆ ಅಜ್ಜಿ ಒಂಜತ್ತನೊಂಜಿ ದಿನ ಅವು ಸಕ್ಸಸ್ಫುಲ್ ಆವು ಪ್ರಯತ್ನ ಮಲ್ತು ಒಂದುಪ್ಪುವ ಮುಖ್ಯ ಎಂಕ್ಲೆಗ್ ಇಂಚಿನ ಒಂದು ಪಂ ಸಂಗತಿದಲಜ್ಜಿ ಕೆಲವು ಕೆಲವು ತಿಗಡು ಕೆಲವುದಾಗ್ಲು ಇಂಚದಂಡ ಪ್ರಯತ್ನದಲಜ್ಜಿ ಏನಾಂಡ್ಲ ಒಂಜಿ ಐತಲ್ಲ ಮಂತ್ ದಿಂಡ ಐನ್ ಟಿಕ್ಕಂದು ಮಂತದ ಇಂದು ಮನ್ಪುಣಂಚಿನ ಉಂದುಪ್ಪೆರ್. ಬಟ್ ಎಂಕ್ಲ ಅಂಚತ್ತಿ ಜೀರೋದು ಬರ್ಪುಣ ಎಂಕ್ಲ ರಡ್ಡು ಜಲ್ಲ ಅದು ಬಂಗು ಪಂಡ ಎಂಕ್ಲ ವೀಡಿಯೋಡು ಓವಾಡು ಫಸ್ಟ್ ಎಂಕ್ಲ ಜೀರೋದು ಬತ್ತದ ಬೊಕ್ಕ ಹೀರೋ ಆಪುಣ ಎಂಕ್ಲ ರಡ್ಡು ಜಲ್ಲ ಯಾನ್ಲ ಬಂಗುಳ. ಸೊ ಇಂಚದ ಈಡೆಗತ್ತಿ ಎಂಕ್ಲದೆ ಸ್ವಲ್ಪ ಅದು ಈ ರೀತಿ ಇದು ಮುಳೆಂಚದ ಬತ್ತ ಎಂಕ್ಲ ಹೌದಾ ಸುಮಾರು ಜನ ತೀರದಕ್ಕೆ ಬರೋದ ನಾವು ತೊಲೆ ಮುಳೆಂಚದ ಪೋದು ಇಂಚಬಹುದು ಇಂಚ ಬತ್ತ ಎಂಕಲ ಏಪಲ್ದವೇ ರೂಟ್ ಎಂಕಲು ಮತ್ತೆ ಫುಲ್ಲು ಕ್ಲಿಯರ್ ಅದು ತೋಜುಂಡು. ಇತ್ತೆ ಮಾತ್ರ ಕೆಲವು ತಿಗಡು ಮಾತ್ರ ಸ್ಟ್ರೀಟ್ ಲೈಟ್ ಬಾರ್ತೀರಿ ಕೆಲವೊಂದು ತಿಗಡು ಇಜ್ಜಿ. ಬಟ್ ಎಂಕಲ ಮಾತ್ರ ದೋಗ್ ಪೋಂದಿಲ್ಲ ಎಲ್ಲ ಬಂಗ್ಲ ಬಂಗ್ ನಿದ್ರೆ ಬಂಗು ನಿದ್ರೆ ಆರ್ಪಡ ನಿದ್ರೆ ಆರ್ಪಡ ಇಜ್ಜದ ಇಜ್ಜಿ. ಸೊ ಅಂಚಾದ ಇನಿ ಎಂಕಲ ಒಂಜಿ ಎಂಕಲ ಅಪ್ಪ ಇನಿ ದೂರ ಪೋದುತ್ತದೆ ಬಂಗು ಅಪ್ಪ ಇನಿ ದೂರ ಪೋದುತ್ತೆ ಬಂಗು ಲಕ್ಕನಗನೆ ಲಕ್ಕೆರ ದುಂಬೆ ಅಯ್ಯ ಕೆಲಸ ಹೋಗುತ್ತೆ ಅಂಚದ ಬಂಗು ಬೈಯಡು ಬೇಕ ಟೈಮ್ ಕೊರ್ನೆ ಬೊಕ್ಕ ಕತ್ತಲಡೆ ಎಂಕ್ಲೆ ತೋಜಿ ಮುಡೆ ಬೋರ ಬೊಕ್ಕ ಎಂಕ್ಲೆ ಮುಡೆ ಒಂಚೂರು ಪೋಡಿಗ್ಲಪ್ಪು ನಾಯಿ ಪೂರ ಬರ್ಪುಣದು ಬಂಡದು ಹೋಯ್ತು ಎಂಕಲತೆ ಸಾಧಾರಣತೆ ಈಡೆ ಮುಟ್ಟ ಎತ್ತು ಎಂಕಲ ರಡ್ಡು ಜಲ್ಲ ಬಟ್ ಮೂಜಿ ಮೂಜಿ ಜಲ್ಲ ಯಾನ್ಲ ಬಂಗ್ಲ ಅದ ಬಂಗು ಮುಡೆ ಬರೋಕ್ಕೆಲ್ಲ ಪೂರ ಜನಗಳು ಉಳ್ಳೇರಿ ಟಿಕ್ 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 ಟಾಟಾ ಅನ್ಪಳು ಮಾತಾಡೋ ಟಾಟಾ ಅನ್ಪಳು ಅಲ್ಲ ಅಂಚನೆ ಭಯಂಕರ ಗುರ್ತಾದ ನಾಳೆ ಪೂರಾ ತಿಕ್ಕೆಲ್ಲ ಪೋದು ಮಾತೆಲ್ಲ ತೂತಾರೆ ಬಂಗುನು. ತೋರುತ್ತೆ ಫೈನಲ್ ಅದ ಒಂಜಿ ರೌಂಡ್ ಹಾಕುದು ಎಟೆಂಚದ ಬತ್ತಕ್ಕೆ ಅದೊಂದು ಅಂತ ಕತ್ತಲ ಕತ್ತಣ ಪೋಯಿ ನಾನು ಹೌದು ಮತ್ತೆ ಗಾಡಿ ಬತ್ತು ಅದು ಎಂಕ್ಲದಲ್ಲೇ ಮಾಮೂಲಿ ರೂಟುಡೆ ಪೋವೊಂದುಲ್ಲ ಎಂಕ್ಲದ ಏಪಲ ಎಂಕ್ಲನ ಇಲ್ಲಡೆ ಒಟ್ಟೆ ಪೋಪುನ ಐಟೆಂಚ ಅದು ಮತ್ತೆ ಈಡೆ ಮುಟ್ಟ ಹೋಗುಂಡು ಉಂಡಾತ ಅಯ್ಯೋ ಅಯ್ಯೋ ಏಯ್ ಓಯ್ ತೂಯಿರೋದು ಫ್ರೆಂಡ್ಸ್ ಇಂಥ ಬ್ಲಾಗ್ ಈ ರೀತಿ ಇರುತ್ತೆ ಪಂಡ ಇಂಕ್ಲೆಗ್ ಜಾಸ್ತಿ ಎಡ್ದಡೆ ಪೋಯರ್ ಆಯ್ಜಿ ಬಟ್ ಆಯ್ನಾತ್ ಬೇಕ ಎಂಕ್ಲ ಮುಗಿಪ್ಪಂದು ವಾಕಿಂಗ್ ಪೋದು ಮುಗಿಪ್ಪಂದು ಪ್ಲ್ಯಾನ್ ಮಂತನೆ. ಸೊ ಎಂಕ್ಲ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತಾನೆ ಎಂಕ್ಲೆಗ್ ಎಂಕ್ಲ ವಿಡಿಯೋಗೆ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅದೊಂದು ಬಾಯ್ ಬಾಯ್ ಅನ್ಕೋ ಆಯ್ತಾ ಈ ಮಟ್ಟ ಎಂಕ್ಲದ ಎಂಡ್ ಮಾಡ್ತಾರೆ.